तुका आत्ता उडा आसायलो गो म्हजो चिंतला बरी कुळारा दोनताय एका फायद्याचे येना म्हाका प्रयोजन ना. हांव इतलें प्राय जाल्यार इतलें काम करना सगळो संवसार विचारता तुजी सुणो कितें अशी ती कितें काम करनात आळशी म्हूण सगळ्यांच्या सुनां पळयतना म्हाका आशें जाता. तितलें बरें चेडूं जाल्यार म्हाका एक तूं 100 रुपयांचे घोळोन दाखय गो. ಅಂದು ಜಲಜಕ್ಕ ಇತ್ತೆ ಊರುಕು ಬರೆಯರೆ ಪಿದಾಡ್ದಾಳ್ಗೆ ಒಂಜಿ 5 ಪೈಸದ ಹಿಂಗೆ ಉಪಕಾರ ಇಜ್ಜಿ ಎನ್ನಾಗ ಪೋಪುನಿ ಅಪ್ಪೆ ಇಲ್ಲ ಅಲ್ಲಿ ಇತ್ತೆ ತುಲೆ ಇತ್ತೆ ಪಿರ ಊರಿಗೆ ಬರ್ಪಲ್ಗೆ ಯಾನು ಮುಲ್ ದಾದ ಮಲ್ಪುನಿ ಇರೇ ಗೊತ್ತುಂಡತ್ತ ಯಾನು ಈತ ಪ್ರಾಯ ಅಂಡೆಲ್ಲ ಬೆನ್ನೊಂದುಲ್ಲೆ ಪಂಡೆದು ಇತ್ತೆ ಬತ್ತಂಡೆಲ್ಲ ಯಾನೇ ಮಲ್ತದು ಕೊರೋಡು ಎಂಕ ಬಣ್ಣಗನೆ ಮಂಡೆ ಬೆಚ್ಚ ಹಾಪುನಿ. ಎನ್ನ ಮಾಮಿ ಏರನ್ ಗೊತ್ತುಂಡತ್ತೆ ಜಿಲ್ಲಿ ಮಾಮಿ ಆರು 100 ರೂಪಾಯಿ ಬೆಂದು ಕನರ ಪಂತೇರು 100 ರೂಪಾಯಿ ಬೆನರ ಆಪುಜಿಗೆ ಎನ್ನಾಡ್ದು ಅಂಚ ಇನ್ಯಾನು ಚರ್ಮುರಿ ಮಂತೊಂದುಲ್ಲೆ ಮಾತ ಜೋಕೊಡ ಪಂತೆ 5 ರೂಪಾಯಿ ಕನ್ಲೆ ಯಾನ್ ಚರ್ಮುರಿ ಕೊರ್ಪೆ ಅಂದು ಅಂಚ ಚರ್ಮುರಿ ಮಲ್ಪರೆ ಅನ್ ಕುಲ್ದೆ ಎಂಚ ಮಲ್ಪು ನಂದು ಯಾನಿಕ್ಲೆ ಪನ್ಪೆ ಮಾಮಿಗೆ ಏರನ್ ಯಾನ್ ತಲ್ಪವೆ ಇತ್ತೆ ಚುರುಮುರಿ ಮಲ್ಪರೆ ಚರ್ಮುರಿ ಮಲ್ಪರೆ ಟೊಮೆಟೊ ಹತ್ತಲು ಒಂದು ನೀರುಳ್ಳಿ ಟೊಮೆಟೊ ಲಿಂಬೆ ರಸ ಬೊಕ್ಕ ಕೊತ್ತಂಬರಿ ಸೊಪ್ಪು ಕ್ಯಾರೆಟ್ ಕುಕ್ಕು ಬೊಕ್ಕ ಶೇಂಗಾ ಬೊಕ್ಕ ಪೂರಿ ಬೊಕ್ಕ ಮಂಜಾಲ್ ಪುಡಿಲ ಮೆಣಸಿನ ಪುಡಿ ಪಕ್ಕ ಎಣ್ಣೆ ಪಕ್ಕ ಮಲ್ಪರೆ ಬಾಜನ ಒಂಜಿ ಮಲ್ಲ ಬಾಜನ ಬಡು ಒಂಜಿ ಸ್ಪೂನ್ ಬೋಡು ಎಂಚ ಮಲ್ಪುಂದ ನಾನು ಪನ್ಪೆನಿಕ್ಲೆಕ್ ಆನಿಯನ್ ನೀರುಳ್ಳಿ ಟೊಮೆಟೊ ಕುಕ್ಕು ಕ್ಯಾರೆಟ್ ಶೇಂಗಾ ಬಕ್ಕ ಲಿಂಬೆದ ರಸ ಬಕ್ಕ ಕೊತ್ತಂಬರಿ ಸೊಪ್ಪು ಮಂಜಲ್ ಪುಡಿ ಮುಂಚಿದ ಪುಡಿ ಎಳ್ಳೆ ಎಣ್ಣೆನು ಮಿಕ್ಸ್ ಮಾಡ್ಕೊಡು ಸೋಪ್ ಮಾಡ್ತದೆ ಉಪ್ಪು ಕಲದಿಜ್ಜೆ ಉಪ್ಪು ಉಪ್ಪು ಸರಿ ಮಿಕ್ಸ್ ಬರ್ತದ ಒಂದು ಪೂರಿ ಪಾಡು ಪೂರಿ ಸರಿ ಮಿಕ್ಸ್ ಬಲ್ಕೊಡವೆ ಮಿಕ್ಸ್ ಬಲ್ತಿಜದ ಎಡ್ಡೆ ಹಾಪುಜಿ ಯಾನು ಮಂಡ ಹಾಕುಜಿ
ಅಲ್ಪ ತಣ್ಣೀರ್ಬಾವಿ ಬೀಚ್ ಕೊಡ್ಲ 30 ರೂಪಾಯಿ ಕೊರೋಡು ಎಲ್ಲ 5 ರೂಪಾಯಿ ಮಾತ್ರ 2 ರೂಪಾಯಿ ಕೊಡ್ಲ ಫುಲ್ ಕೊಲ್ಪ ಒಂಜಿ ಪ್ಲೇಟ್ ಒಂದು ಆಪ್ಷನ್ ಅಲ್ಲವೇ ಒಂದು ಪ್ಯಾಕೆಟ್ ಇದೆ ಒಂದು ಬೋಡಾಟ ಮಾತ್ರ ಪಾಡೋದು ಗೊಚ್ಚಿ ಒಂದು ಪಾಡ್ಲ ಜೋಕ್ಲೆ ಕೊಂಚೂರು ಖುಷಿ ಆಗ್ತದೆ ಆಯ್ತು ಪಾಡಿದೆ ಕಾಸು 3 ಬೇಕು. 3 ಒಂದು ಎರಡು ಮೂರು ಒಂದು ಅಲ್ಲ. ಅದೊಂದು ಕೊಡು. ನಾನೇ ಕೊಡ್ತೇನೆ. ನೆಕ್ಸ್ಟ್ ಇರೆಗುಲ ಬೋಡೆ ಎಂಕಲ ಬೋಡು ಒಂಚೂರು ಉಂಡು ನಾನು ಫಸ್ಟ್ ಮಾಡ್ತೀನಿ ಎಂಚ ಟೇಸ್ಟ್ ಬಂದಿಲ್ಲ ಟೇಸ್ಟ್ ಎಂಚ ಉಂಟು ಉಂಡೆ ಅಂತ ಜಾಸ್ತಿ ಮಾಡ್ಕೊಳ್ಳಿ ರೇಟ್ ಇನ್ನೇ 50 ರೂಪಾಯಿ ಅಂಡ್ ಮಾಮಿಡಿ ಹಣ್ಣು ಬೆಟ್ಟು ಬಾಡ್ದೆ 100 ರೂಪೀಸ್ದ ಎಲ್ಲ 50 ರೂಪಾಯಿದ ಮಲ್ಪೆ ಉಂಡತೆ ಓಕೆ ಓಕೆ ಸೂಪರ್ ಉಂಡು ಓಕೆ ಓಕೆ ಥ್ಯಾಂಕ್ ಯು ನನ್ನ ಉಂಡು ಒಂದು ಎಂಕು ತಿನ್ಯಾರೆ ಇಂಚನೆ ಮಲ್ಪರೆ ನಿಕ್ಕುಲ್ಲ ಅವರ ಟ್ರೈ ಮಲ್ಪುಲೆ ಟ್ರೈ ಮಲ್ತದೆ ಇಂಕ ಕಮೆಂಟೆಡ್ ಪಾಡ್ಲೆ ಅವೇ